ಫ್ರೆಂಡ್ಸ್ ನಾನು ಯೂಟ್ಯೂಬ್ ಬಿಡೋದಿಲ್ಲ ಕಾರಣ ಐತೆ ಸೂಪ್ ಮಾಡೋದ ಹೇ ಗಾಯ್ಸ್ ನಮಸ್ತೆ ಮಾತಿಂಚೊಲ್ಲರು ಸೌಖ್ಯತಾ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್ ಇನ್ನು ರಾತ್ರಿಗೆ ನನ್ನ ವ್ಲಾಗ್ ಸ್ಟಾರ್ಟ್ ಆತನು ದಾಗಂದು ಬಂದಾಗ ಎಲ್ಲ ಅಮ್ಮ ಬರೋದಿಲ್ಲ ಊರೊಡ್ದು ಅಂಚೆ ಭಾರಿ ಸಡಗರ ಸೊ ಏನು ಐಕಿ ಇನ್ನು ರಾತ್ರಿನೇ ಬಂತೊಂದಿಲ್ಲ ಏನು ವ್ಲಾಗ್ ದಯಪಣ್ಣ ಎಲ್ಲ ಏನು ಅರ್ನೊಟ್ಟಿಗೆ ನಿಪ್ಪೆ ಕಾಂಡಿಡ್ದು ಬೈಯ ಮುಟ ದಾಗಂದು ಬಂದಾಗ ಅರ್ನಲ್ಲ ಕೆಲವು ಅಫಿಷಿಯಲ್ ಮ್ಯಾಟರ್ ಉಪ್ಪುಂಡು ಸೊ ಏನು ಅರ್ನೊಟ್ಟಿಗೆ ಕೂಡ ಹಾಕೊಂಡು ಅಂಚ ಅದು ಅರ್ನ ಮಗಲ್ಲ ಕಲ ಏನು ನಿಭಾಯಿಸೊಂದಿಲ್ಲ ಎನ್ನ ಒಂಜಿ ಕರ್ತವ್ಯನ ಅಂಚ ಸೊ ಇನ್ನಿ ನೈಟ್ ಬಿದ್ದಾಡೊಂದಿಲ್ಲೇರು ಎಲ್ಲ ಬರೋದಿಲ್ಲೇರು ಕಾಂಡೆನಾಗ ಮುಲ್ಪ ಉಪ್ಪೇರು ಕುಡ್ಲಾಡು ಉಪ್ಪೇರು ತಿಂಗಳು ಒಂಜಿ ಬತ್ತನಲ್ಲ ಊರುಡು ಒಂಜಿ 10 ದಿನ ಉಪ್ಪೇರು ಮೂಲು ಕುಡ್ಲಾಡು ಬೊಕ ಪಿರ ಅಂಚೆನೆ ಬ್ಯಾಂಗ್ಳೂರ್ಗೆ ಹೋಗ್ಪೇರು ಅಂಚ ಸೊ ಐಕೋಸ್ಕರ ಏನು ಇತ್ತೆ ರಾತ್ರಿನೇ ಮಂತೊಂದಿಲ್ಲ ಏನು ದಾಗಂದು ಬನ್ನಾಗ ಇತ್ತೆ ವೀಡಿಯೋ ಶೂಟಿಂಗ್ ಆಂಡ ಇಂಕ ರಾತ್ರಿನೇ ಎಡಿಟಿಂಗ್ ಬಂತದೆ ಎಲ್ಲ ಕಾಂಡೆನ ಬರ್ತದೆ ಎಲ್ಲ ಪಂಡ ನಿಕ್ಲಿಗೆ ಬಂದಾಗ ಬುಧವಾರ ಹಾಕೊಂಡು ಇತ್ತೆ ಒಂದು ಯಾನು ವೀಡಿಯೋ ಶೂಟಿಂಗ್ ಮಾಡ್ಕೊಂಡು ಮಂಗಳವಾರದ ನೈಟಿಗೆ ಬಂತೊಂದಿಲ್ಲ ಓಕೆ ಅಂಚ ಸೊ ಮುರಣಿ ಅನ್ನ ಈ ಥರದ ಮಟನ್ದ ಮಸಾಲ ಒಂದದು ಇತ್ತೆ ಅದಕ್ಕೆ ವ್ಯೂಸ್ ಇಜ್ಜಿ ಬಾರಕ್ಕೆ ಕೆಲವರದು ಇತ್ತು ದಾಗಂದು ಮನಾಗ ಜನಕ್ಲಿಗೆ ಎಂಜಿನ ಗೊತ್ತಿನ ಒಡೆ ಮುಟ್ಟ ಮೈಂಡ್ ಸೆಟ್ ಆದ ನೋಡ ಎಸ್ ದೀಪಕ್ಕ ಲಡೆ ಮನ್ಪೋಡು ಪೆಟ್ಟೆ ಮನ್ಪೋಡು ಪಾತ್ರೆರೊಂದು ಪೋಡು ನೆರೊಂದು ಪೋಡು ಅಂಚ ಇಷ್ಟ ಎನ್ನ ಎತ್ತೊಂದು ಜನ ಫ್ಯಾನ್ಸ್ ಬಂದಿರು ಇವ್ರನ್ನ ಪೆಟ್ಟದ ಲಡೆ ಎಂಗ್ಲಿಗೆ ಇಷ್ಟ ಮಾಡೋದು ಅಂಚಿನ ಕ್ರೇಜಿ ಫ್ಯಾನ್ಸ್ ಉಳ್ಳೇರು ಕೆಲದಕ್ಲಿಗೆ ಬೊಡ್ಚಿ ಮೇಡಮ್ ಇರೇನ ಎಂಕ್ಲಿಗೆ ಸಾಫ್ಟ್ ನೇಚರ್ಡ್ ತೂಯರ್ ಇಷ್ಟ ಅಂದೇನು ಗೊತ್ತಾಗ ಅಂಚದು ಇತ್ತೊಂಚೂರು ಸಾಫ್ಟ್ ಆಗ್ತದೆ ದಾಗಂದು ಪಂದು ಅವಲ ಪನ್ಪೇನ್ ದಾಗಂದು ಮೇಷರಾಶದಕ್ಲಿಗೆ ಈ ತಿಂಗಳು ಎಂಡನಾಗ ಸ್ಟಾರ್ಟ್ ಹಾಕೊಂಡು 7:30 ಸ್ಟಾರ್ಟ್ ಹಾಕೊಂಡು ಸೊ ಅಪ್ಪಗ ಅಕಲ ಒಂಜಿ ಪೂರ ಒಂಜಿ ಕೋಪ ಅವು ಪೂರ ಉಪ್ಪುಣದ ನಮ್ಮ ಮನಸ್ಸಿಗೆ ಕೋಪ ದರ್ಪ ಪೂರ ಉಪ್ಪುಣದ ಅವೇನು ಪೂರ ಕಾಮದು ಮನ್ಪೆರೆಗೋಸ್ಕರ ಬರ್ಪೀನಿ 7:30 ಓಕೆ ಸೊ ಆ ಟೈಮನ್ನು ಬರ್ಚಂದಿನ ಕೇನರೆ ಪೆಟ್ಟು ಲಡೈ ಅಪಮಾನ ಪೂರ ನಮಗೆ ಕೇನರೆ ತಿಕ್ಕೊಂಡು ಆ ಒಂಜಿ 7 ವರ್ಷಡು ನಮ್ಮ ಏತ್ ಜಾಗ್ರತೆಡು ಉಪ್ಪುಡು ಆತ್ ಜಾಗ್ರತೆ ಇತ್ತನ ಎಡ್ಡೆ ಓಕೆ ಅಂಚ ಪಂಡದ ನಮ್ಮ ಕೋಡಿದುಕೊಳ್ಳುನತ್ತು ದಾಗಂದು ಪನಗ ಶನೀಶ್ವರ ದೇವರುಲ್ಲಿರತ್ತ ಆ ದೇವರು ನಮ್ಮನ್ನು ಎಡ್ಡೆ ರೀತಿಡು ಕೊನೆಯರೆಗೆ ಪಂಡದೆ ನಮಕ್ ಕನಪಿನಿ ಆ ಟೈಮ್ ಹೆಚ್ಚಿನಕ್ಲಿಗೆ ಫೇಸ್ಡ್ ಪಿಗ್ಮೆಂಟೇಷನ್ ಬರ್ಕೊಂಡು ಕಾರಂಗೆ ಎಂದು ಪನ್ಪೇರು ತುಳುಟು ಪಿಗ್ಮೆಂಟೇಷನ್ ಬರ್ಕೊಂಡು ಕೆಲದಕ್ಲಿಗೆ ಪತ್ತನಾಗ ಎಡ್ಡೆ ಹಾಕೊಂಡು ಗುಡ್ನಾಗ ಹಾಳೊಪ್ಪುಂಡು ಕೆಲದಕ್ಲಿಗೆ ಗುಡ್ನಾಗ ಹಾಳೊಪ್ಪುಂಡು ಬತ್ತನಾಗ ಎಡ್ಡೆ ಹಾಕೊಂಡು ಅಂಚೆ ಒಪ್ಪುಂಡು ಮೋನೆಡಿ ಇಂಚ ರೌಂಡ್ ಬರ್ಕೊಂಡು ಓಕೆ ಅಂಚ ಆ ಟೈಮ್ ನಮ್ಮ ಏತ್ ಜಾಗ್ರತೆ ಕೂಡ ಆ ಎಡ್ಡೆಗೆ ಅಂಚದ ಈಗ ಪೋಡೆರ ಬಲ್ಲಿ 7:30 ಇತ್ತಿನ ಕುಲು ದಾದ ಗೊತ್ತನ ಒಂಜಿ ಏನು ಆಲ್ರೆಡಿ ಏನು ಪಂತೇನು ನಾಚಿಗೆ ಮುಳ್ಳುಂಡತ ನಾಚಿಗೆ ಮುಳ್ಳು ಶನೀಶ್ವರ ದೇವರಿಗೆ ಮಸ್ತ್ ಪಂಡು ಮಸ್ತ್ ಇಷ್ಟವಾಯಿನ ಒಂಜಿ ಪೂ ನಾಚಿಗೆ ಮುಳ್ಳು ಓಕೆ ಸೊ ಆ ಒಂಜಿ ದೈನ್ ಕಂತದ ನಿಕುಲು ನಡ್ಲೆ ಶನಿವಾರದಲ್ಲಿ ಏರೆಗೂ 7:30 ಸ್ಟಾರ್ಟ್ ಆತನು ಅಕುಲು ಅವೇನು ತೂದು ಆ ಒಂಜಿ ದೈನ್ ತೂದು ಕರೆ ತೊರತ್ತದು ಐಕ ದವಸ ಧಾನ್ಯ ಒರ್ಮ ಟೈಪ್ದಲ್ಲ ದವಸ ಧಾನ್ಯ ಪಾಡೋಲಿ ಅಥವಾ ನಾನು 5 ಉಂಟದು ಎಳ್ಳೆಣ್ಣೆಡು ಕರೆ ತೊರತ್ತದಲ್ಲ ಪಾಡೋಲಿ ಬೊಕ್ಕ ತಿಂಗಳು ಗುಂಜಿ ಸಲ ಹೋದು ಶನೀಶ್ವರ ದೇವಸ್ಥಾನಕ್ಕೆ ಹೋದು ಅಥವಾ ನಾನು ಹನುಮಾನ್ ಟೆಂಪಲ್ಗೆ ಹೋದು ಅಲ್ಪಲ ಹನುಮಾನ್ ಟೆಂಪಲ್ ಇಲ್ಲ ಶನೀಶ್ವರ ದೇವಿ ರೂಪಿರು ಓಕೆ ಅಲ್ಪ ಹೋದು ಡಬ್ಬೆಗೆ ಪಾಡಲಿ ಅಂಚ ಮಸ್ತೆಟ್ಟೆ ಅಂಚಾದ ಪುನಗ ಯಾನು ಒಂಚೂರು ಆ ಕೋಪ ಲಡೈನ್ ಪೂರ ಅಂತೆ ಕಮ್ಮಿ ಮಂತಂದಿಲ್ಲ ಸಾಫ್ಟ್ ಈಗ ತೂದೆ ಉಪ್ಪರನ್ನ ನೇಚರ್ ಎಂಚ ಚೇಂಜಸ್ ಬರೋದೊಂದೊಂದು ಪಣ ನಮ್ಮ ನೇಚರ್ ಚೇಂಜ್ ಮನ್ಪಡೆ ಆಪುನು ಎದೇ ಜೋರಿತ್ತಿನಲ್ಲ ನಮ್ಮ ನೇಚರ್ ಕೂಲ್ ಕನ್ನೋಡೆ ಆಪುನು ದಾಗಂದು ಪನಗ ಆ ಟೈಮ್ ಆತ ಕ್ರಿಟಿಕಲ್ ಉಪ್ಪುನಾಗ ನಮ್ಮ ಕೂಲ್ ಮನ್ಪುಡು ಓಕೆ ಸೊ ಆಯ್ನತಿ ಅನ್ ಕೂಲ್ ಆಯರೆ ಟ್ರೈ ಮಂತದಲ್ಲೇ ಕೂಲ್ ಆ ಒಂದಿಲ್ಲ ಓಕೆ ಬಕ್ಕ ನಿಕ್ಲೆ ಗೊತ್ತೇಣ ಮ್ಯಾನಿಫೆಸ್ಟೇಷನ್ ಓಲ ಅಸಾಧ್ಯ ಬಂದು ಓಲೆಜ್ಜಿ ಎಂಗೆ ಯಾನೇ ಕೂಲ್ ಆ್ಯಂಗರ್ ಕಂಟ್ರೋಲ್ದ ಪ್ರಮಂತೊಂದಿಲ್ಲ ಅಂಚ ಅದು ಇತ್ತೆ ಕೂಲೆ ಉಲ್ಲೆ ಟಚ್ ಉಡ್ಡು ಅಂಚ ಸೊ ಇನಿ ಅನ್ನ ರಾತ್ರಿ ಆಲ್ರೆಡಿ ಅನ್ ಮಧ್ಯಾಹ್ನ ಕ್ರ್ಯಾಬ್ ಮಂತದೆ ಕ್ರ್ಯಾಬ್ ಮಂತದು ಅವು ಸುಕ್ಕ ಮಂತದೆ ಓಕೆ ಉಂಡು ನನ್ನ ಯಾನು ಎಲ್ಲಿಗೆ ಕಾಂಡೆ ಪೋನಾಗ ಅಮ್ಮನೊಟ್ಟಿಗೆ ನಿಂಪೋಯ್ತು ಮೂಲು ಇಲ್ಲಾಡು ಎಲ್ಲಿಯೇ ಉಪ್ಪು ನನ್ನ ಕಾಲೇಜ್ ರಜೆ ದಿಕ್ಕದೆ ನನ್ನ ಎಲ್ಲಿಯ ಪಿಟ್ಟಿಗೆ ಸೋನುಗು ಅಂಚ ಮೊಕ್ಳಿಗೆ ಉಪ್ಪು ಬೇಪಾದ ಮಾಡೋಡತ ಅಂಚ ನುಪ್ಪುಲ ಗಜಿಪುಲ ಅನ್ನ ಇತ್ತೆ ರಾತ್ರಿಗೆ ಮಂತೊಂದಿಲ್ಲ ಕಾಂಡೆಗೆ ವಿನು ಬೆಚ್ಚ ಬಂದದ್ದು ಆ ಎಲ್ಲಿಯೇ ಉಪ್ಪೆ ಮಲ್ಲಯ್ಯ ಕಾಲೇಜಿಗೆ ಉಪ್ಪೆ ಅಂಚ ಸೊ ಈತ ರಾತ್ರಿಗೆ ಮಂತು ನಾನು ಇಂಕೆಲ್ಲೆಗ್ಲ ಸುಲಭ ಆಗ್ಬಿಡತ್ತ ಅದಕ್ಕೋಸ್ಕರ ಯಾನ್ ಮೇರೆಡ ಪಂದಿತ್ತೇನ ಜಿಂಜಿ ಕನಲೆ ಪಂದಿತ್ತೆ ಆಂಡ ಎನ್ನ ಕಣ್ಣನಿದಾದು ಗೊತ್ತಿನ ಯಾನು ಉಳ್ಳಾಡು ಎನ್ನ ಬೆಡ್ರೂಮ್ ಪಾತ್ರೆ ಉಟ್ಪಿಸಿದ್ರು ಮೇರೆಡೆ ಯಾನು ಕನೇರ ಬಂತೀನಿ
ಎಂಡಕ್ಕೆ ಏಂಡಿರು ಕಾಲ್ ಮಂತ್ ದಾದ ಕನ್ನೋಡು ನಾನು ಜಿಂಜಿ ಕನಲ್ಲಿ ಈಚೆ ನಾನು ಎಟ್ಟಿ ಕನಲ್ಲಿ ಬಂದಿದ್ದೀನಿ ಮೇರೆ ದಾದ ಮಂತದಿರು ಗೊತ್ತುನ ಜಿಂಜಿನ ಕನಗೆ ರಂಚಿನ ಎಟ್ಟಿನಿ ಈತು ರಾಸಿ ಪತ್ತೊಂದು ಬೈದು 2 kg ಊರಿಗೆ ಐಟಿತ್ತು ಒಂತೆ ಅನ್ನ ದಿಪ್ಪೇನು ಲೇಪಣ್ಣ ಎಲ್ಲ ಗುರುವಾರ ತಿನ್ಪುಜಿ ಶುಕ್ರವಾರ ತಿನ್ಪುಜಿ ನನ್ನ ಅವು ಫ್ರೀಸರ್ಡೆ ದೀಪೇನು ನನ್ನ ತಿನ್ರಾಪಿನಿ ಶನಿವಾರದಾನಿ ತಿನ್ಪಿನಿ ಯಾನ ತಿನ್ನಂದಿ ನಾನು ಮಕ್ಳಿಗೆಲ್ಲ ತಿನ್ನೇರ ಬಿಡ್ಪುಜಿ ಎಲ್ಲ ಮನ್ಪುನೇಜಿ ದಯಪಣ್ಣ ವೈಪದ ಬಾಡ್ನು ಯಾನದ ಐಕ್ ಅಂಚ ಎಲ್ಲೆ ಒಂತೆ ಇತ್ತೆ ಅನ್ ರಾತ್ರಿಗೊಂತೆ ಮನ್ಪೋಯನು ಐಡ್ದಾಗವೇನು ಶನಿವಾರ ಬದುಕ್ವೆ ಅಂಚ ಮಸ್ತ್ ಕನ್ನದಿರು ಮೇರು ಪೋಂಡೋದು ಮೇರೆಡ ಬುಡ್ನೋಡದು ಮೇರು ಮಸ್ತ್ ಪತ್ತೊಂದು ಬರ್ಪಿನಿ ಮೇರೆಗೆ ಅಕ್ಕಲು ರಂದೊಂದು ಪೇರಿಗೆ ಮೇರು ಪತ್ತೊಂದು ಬರ್ಪೇರಿ ಅಂಚ 2 ಟೈಪದೆ ಇತ್ತೆ ಕ್ರಾಬ್ದ ಸುಕ್ಕಲುಂಡು ಅಂಚೆನ ಎಟ್ಟಿದಲ್ಲ ಏನಿದ್ದೆ ಮನ್ಪೋಯ್ ಒಂದು ಕಚು ಮನ್ಪೋಯ್ ಬಣ್ಣದು ಅಂಚ ಸೊ ಬಕ್ಕೊಂಜಿನಿಕಲು ತಮ್ಮನೇಳ್ದು ತೂದು ಪರದಾದ ವಿಷಯ ಪಡೆದು ಆ ಒಂದು ಟಾಪಿಕ್ ನಾನು ಲಾಸ್ಟ್ಗೆ ಬಂದ್ಪೆ ನಿಕ್ಲಿಲ್ಲ ಅಪ್ಪ ಕ್ಯೂರಿಯಾಸಿಟಿ ಆಪ ಓಕೆ ಅಂಚ ಸೊ ಐಡ್ದಕ್ಕ ಒಂಚಿ ಎನ್ನ ಮೇರು ಎನ್ನ ಫ್ರೆಂಡ್ ಮಮತಾ ಶೆಟ್ಟಿಲರು ತಾರ್ಲ ಒಂದು ಬಾಟಲ್ಸ್ ಟ್ರೀಟ್ಮೆಂಟ್ ಮಲ್ದಿರಿಗೆ ಅದನ್ನ ಫೋಟೋ ಕಡ್ತಾರೆ ಸೂಪರ್ ದೋಜ್ವೇರು ಸೊ ಏರ್ ಮಾತ್ರ ಬಾಟಕ್ಸ್ ಈವನ್ ಯಾನ ಬಾಟಕ್ಸ್ ಟ್ರೀಟ್ಮೆಂಟ್ ಮಲ್ದೇನು ಎನ್ನು ಮಾತ್ರ 1.5 ವರ್ಷ ಮುಟ್ಟ ಬರ್ಪುಣು ಕೆಲದಕ್ಲೆನ ಒಂಜಿ 5 ತಿಂಗಳು ಇಂಚ ಬರ್ಪುಣು ದಾಯದಿಂದ ಬಂದಾಗ ಕುಜಲನ್ನು ಅಪ್ಪು ಮೇಂಟೈನ್ ಮಾಡ್ತಿದ್ದೀರಿ ಮೇಯ್ನ್ ಬಾಟಕ್ಸ್ ಟ್ರೀಟ್ಮೆಂಟ್ ಆವಡು ಸ್ಮೂತ್ನಿಂಗ್ ಆವಡು ಎಂಚಿನಲ್ಲ ಆವಡು ಮಂತ್ನಾಂಡ ಅವೇನು ಮೇಂಟೈನ್ ಮಂತ್ನಾಂಡ 1.5 ವರ್ಷ ಬರ್ಪುಣು 1 ವರ್ಷ ಬರ್ಪುಣು ಪ್ರತಿ ವರ್ಷ ಮಂತ್ನ ಇಜಿನಾಂಡ 5 ತಿಂಗಳು ಮಾತ್ರ ಐತೆ ವ್ಯಾಲಿಡಿಟಿ 5 ಕುಜಲ್ ಕೆಲದಕ್ಕ ರಫ್ ಉಪ್ಪು ನಾಡ ಎನ್ನ ಪ್ರತಿ ಒಂದು 3 ವರ್ಷದಿಂಚಿ ಎನ್ನ ಕುಜಲ್ ತೊಗೊಂಡು ಬಲ್ಲಿ ಕುಜಲ್ ಸ್ಮೂತಿ ಉಂಡು ದಯಪಣ್ಣ ಅಂಚ ಮೇಂಟೈನ್ ಮಾಡ್ಕೋನು ಮೇಯ್ನ್ ಪಣ್ಣ ಬಾಟಕ್ಸ್ ಟ್ರೀಟ್ಮೆಂಟ್ಗು ಅಂದಲ್ಲ ಏಡ್ ಪ್ರಮೋಷನ್ ಅಂದಲ್ಲ ಕೊರೊಂದು ಇಚ್ಛೆನು ಯಾನ್ ಪನ್ಪಿನಿ ಬಾಟಕ್ಸ್ ಟ್ರೀಟ್ಮೆಂಟ್ ಇಂಚಿನೇ ಸ್ಮೂತ್ನಿಂಗ್ ಅವಡು ಇಂಚಿನ ಮಂತ್ ತುಪ್ಪಡು ಐಕುಂಡತ ವಾರಡು 2 ಸಲ ಒಂದು ಕುಜಲ್ಗೆ ತರಕ್ಕೆ ಮೇಲೆ ಕೆಲದಕ್ಕೂ ವಾರಡು 3-4 ಸಲ ತರಕ್ಕೆ ನೀರು ಮೈಪೇರು ಅವಾಗ ಆ ಕ್ರೀಮ್ ಉಂಡತ ಅವು ಹೋಗ್ಕೊಂಡು ರಫ್ನೆಸ್ ಬರ್ಕೊಂಡು ಬಕ್ಕ ರಡ್ಡನೆ ಪಂಡ ಆಯಿಲ್ ಯೂಸ್ ಮಾಡ್ಕೋಚಿ ನಿಕ್ಕಲು ತಾರದೇನೆ ಪರ ಯೂಸ್ ಮಾಡ್ಕೋಚಿ ಐಕ್ ಪಂಡದೆ ಒಂದು ಯಾನು ಟ್ರೆಸ್ಮಿ ಯೂಸ್ ಮಾಡ್ತಂದಿಲ್ಲ ಸೀರಮ್ ಯೂಸ್ ಮಾಡ್ತಂದಿಲ್ಲ ವೆಟ್ ಕುಜಲ್ಗೆ ಇಂಚಬಾರ್ದು ಇಂಚೆ ಬಾರ್ದು ಅಪ್ಲೈ ಮಾಡ್ಕೊಂಡು ಓಕೆ ಅವಾಗ ಎಡ್ಡೆ ಒಂದು ಬರ್ಕೊಂಡು ಸಾಫ್ಟ್ನೆಸ್ ಎಲ್ಲ ಬರ್ಕೊಂಡು ಎಡ್ಡೆ ಸಿಲ್ಕಿ ಅದು ಸ್ಮೂತ್ ಅದು ಎಡ್ಡೆ ಉಪ್ಪುಂಡು ನಿಕ್ಕಲು ಎನ್ನ ತೂದುಪ್ಪರು ಅವು ಮೇಂಟೈನ್ ಮನ್ಪುನೆಟ್ಟು ಉಪ್ಪುಂಡು ಮಾತೆಲ್ಲ ಮನ್ಪೇರ ಅಣ್ಣ ಬೇಗ ಕೆಲದಕ್ಕೆ 3-4 ತಿಂಗಳ ರಫ್ನೆಸ್ ಬರ್ಕೊಂಡು ಎಂಕ್ ಮೇಯ್ನ್ ಪಂಡ ಒಂಜಿ ಹೇರ್ ಬಕ್ಕೊಂಜಿ ಉಗುರು ಪೋಂಡು ಎಡ್ಡೆ ಉದ್ದ ಉಗುರು ನೀವು ಕೂದುಪ್ಪರು ಉಗುರು ಪೋಂಡು ತೆಗೆದು ಬಂದಾಗ ಬುರ ಶನಿವಾರ ಒಂದು ಚುಚ್ಚುದುಂಡು ಅದು ಪೂರ ಚೂರು ನೆಟ್ಟದ ಒಂಚೂರು ಉದ್ದದ ಇತ್ತು ಅವು ಸೈಡ್ ಒಂಚೂರು ಒಂದೇ ತಲ ಕಾಂಡು ಕಟ್ಟ ಎಲ್ಲ ಕಾಂಡು ನನ್ನ ಒಂಜಿ ಸೈಡ್ ಪೋಂಡತ ನನ್ನ ಗಲೀಜಿದೋಜಿ ಬಂದು ಪೂರ ಚಿಚ್ಚುದು ದೇಯಿದೇನು ಒಂತೆ ಸಮಯ ದೀಪೇನು ಉಗುರು ಉದ್ದ ಅಂಚ ಎಂಕೊಂಜಿ ಮೇಯ್ನ್ ಪಂಡ ಒಂಜಿ ಉಗುರು ಉದ್ದ ಬಕ್ಕೊಂಜಿ ಕುಜಲದ ಒಂಜಿ ಭಯಂಕರ ಕ್ರೇಜಿನೆಸ್ ಅಂಚ ಸೊ ಅಂಚೆನೆ ಸ್ಕಿನ್ಗಳ ಅಂಚೆನೆ ಯಾನು ಫೇಸ್ಗೆ ಯೂಸ್ ಮಾಡ್ಕೊಂಡು ನಿಕ್ಲು ಆಲ್ರೆಡಿ ತುಂಬ ವೀಡಿಯೋ ನಕ್ಲು ತೂಂದು ಪರ ಫೇರ್ ಅನ್ನೋಂಡಿ ಅಂಚೆನೆ ಎಂಕ್ ಮಾಯ್ಶ್ಚರೈಸಿಂಗ್ ಮಾಡ್ತಾರೆ ಸ್ಕಿನ್ಗೆ ಯಾನು ಪಾಂಡ್ಸದ ಯೂಸ್ ಮಾಡ್ತಂದಿಲ್ಲ ಅವು ಸ್ಕಿನ್ ಒಂಥರ ಸಾಫ್ಟ್ನೆಸ್ ಬರ್ಕೊಂಡು ಬಕ್ಕ ಮೇಯ್ನ್ ಅದು ಒವೇ ಒಂದು ಬ್ಯೂಟಿ ಉಪ್ಪೊಡಾಂಡ ಉಲ್ಲ ಎಡ್ಡೆ ಬೋಡಿಗೆ ಉಲ್ಲ ಎಡ್ಡೆ ಮನಸ್ಸು ಇತ್ತು ನಾಡ ಎದುರುದಕ್ಲಿಗ್ಲ ಎಡ್ಡೆ ಭಯಕ್ಕೂ ನಾಡ ಪ್ಯೂರ್ ಸೋಲಿತ್ತು ನಾಡ ಫೇಸ್ ಇಡ್ಲ ಕ್ಲಿಯರ್ ಅದು ಬರ್ಕೊಂಡು ಎಷ್ಟೋ ಜನ ಬಂದ್ಪೇರು ಮೇಡಮ್ ಇರು ಉಳ್ಳಾಡ್ಲೆಟ್ ಎಲ್ಲರು ಪಿದೆಡ್ಲೆಟ್ ಎಲ್ಲರು ಯಾಕಂದ್ರೆ ನಮ್ಮ ಮನಸ್ಸು ಫೇಸ್ ಸೆಕೆಂಡರಿ ಓಕೆ ಆಡ ಮನಸ್ಸು ಡೆಡ್ ಆಯ್ತು ನನ್ನ ಫೇಸ್ ಎಲ್ಲ ಅವೇ ಟೈಪ್ ಗ್ಲೋ ಬರ್ಕೊಂಡು ಓಕೆ ಈಜಿನ ಈಗಲೇ ಎಂಚಿನೇ ಮೆತ್ತಲೆ ಅವು ಏತ್ ಮಾಡಲ್ಲ ಅಂತೆ ಮನಸ್ಸು ಡೆಡ್ ಎಪ್ಪಡು ಪಕ್ಕ ನಮ್ಮ ಮನಸ್ಸು ಇದೇ ನಮ್ಮ ದ್ವೇಷ ಮನ್ಪುನಕ್ಲೇ ಉಪ್ಪಾಡು ಏರ್ಲ ದ್ವೇಷ ಮನ್ಪುನಕ್ಲೇ ಉಪ್ಪಾಡು ನಮ್ಮ ಅಕ್ಲೆಗ್ಲ ಬ್ಲೆಸ್ಸಿಂಗ್ ಮನ್ಪುಡು ಯಾಕಂದ್ರೆ ಪನ್ನಗ ಪಂಡ್ರೆ ಅಪ್ಪು ಜಿತ್ತದ ದೇವಪಣ್ಣಗು ಹೊರಗು ಮಿತ್ರ ಉಪ್ಪು ನಕಲು ಫ್ಯೂಚರ್ಡ್ ಶತ್ರು ಆಗಿರಲಿ ಅವು ಶತ್ರು ನಕಲು ಫ್ಯೂಚರ್ಡ್ ಮಿತ್ರ ಆಗಿರಲಿ ಅವು ಸೊ ನಿಕ್ಕನ ಒವೇ ಒಂದು ರೀತಿದ ಕಾನ್ಫಿಡೆನ್ಷಿಯಲ್ ಮ್ಯಾಟರ್ ಎಂಚಿನೇ ಅವಡು ಒರಿ ಎಡ್ಡೆಲ್ಲ ಏರ್ಪಣದ ಟಪಕ್ಕ ನಕ್ಲಿ ಶೇರ್ ಮಾಡ್ತಾರೆ ಬಲ್ಲಿ ಇನಿಯತ್ತೆಲ್ಲ ಅವು ಸಂಚಿಗಾರ ಸೊ ಮಿತ್ರ ನಕಲು ಶತ್ರು ನಕಲು ಇರಲಿ ಅವು ಶತ್ರು ನಕಲು ಮಿತ್ರ ಇರಲಿ ಅವು ಚೂಸ್ ಮಂತದ್ದು ಸೆಲೆಕ್ಟ್ ಮಂತದ್ದು ನಿಕ್ಕಲು ಫ್ರೆಂಡ್ಶಿಪ್ ಮನ್ಕಲು ಏರ್ನಲ್ಲ ಮನ್ಕುನಾಗ ಅಂಚೆ ಬನ್ಪೇನು ಅಂಚೆ ಐತೆ ಅನ್ನೋ ಲೆಕ್ಚರ್ ಪಾತಿನ ಜಾಸ್ತಿ ಬರಾನಿ ಮಟನ್ ಮಸಾಲದ ಬ್ಲಾಗ್ ಇತ್ತು ಐಟು ಒಂತೆ ಬರ್ತೇನೆ ಐಕೆ ನಂಗೆ ಸಬ್ಸ್ಕ್ರೈಬರ್ ಪರನಿರ್ತಾರೆ ಮೇಡಮ್ ಇರು ಪಾತಿರ್ ಮನ್ಕಲೆ ಅಪ್ಪ ಗೆಡ್ಡೆ ಹಾಕೊಂಡು ಅಂದರೆ ಪಾತಿರಗಳು ನನ್ನ ಹಿಂಚೆನೇ ಹಾಪಿನ ಕತೆ ಇಂಬೆ ನಮ್ಮ ಮಲ್ಲಮ್ಮಗೆ ಇತ್ತೆ ಮೇಯೊಂದಲ್ಲಿ ನಾನು ಒಂದು ಅಂಗಡಿಗೆ ಒಂದು ಎರಡು ಒಂದು ಗ್ರಾಸರಿಗಾನ ಎರಡು ಐಡ್ದಕ್ಕ ಎನ್ನ ಅಡಿಗೆ ಸ್ಟಾರ್ಟ್ ಹಾಕೋಣ ಅಲ್ಪಲ್ಕಲು ಒಂದು ಅನ್ನಿಕಲ ಅಡಿಗೆ ಕುಲು ಒಂದು ಪುನಗ ಅಡಿಗೆ ಮಂದು ಒಂದು ಪುನಗ ಅನ್ನಿಕಲ ಪಾತೆ ಏರಿಗೆ ಮಾತ್ರ ಕಾನ್ಫಿಡೆನ್ಷಿಯಲ್ ಮ್ಯಾಟರ್ ಉಂಡು ರಿಲೇಷನ್ಶಿಪ್ ಮಸ್ತ್ ಒಂದು ಪ್ರಾಬ್ಲಮ್ಸ್ ಉಪ್ಪುಂಡು ಫಿನಾನ್ಷಿಯಲಿ ಪ್ರಾಬ್ಲಮ್ ಉಪ್ಪುಂಡು ವಯಸ್ಸು ನಕ್ಲು ಬರ್ಪುಜೇರಂದು ಸೇಲಿಗೆ ದೀದಕ್ಕೆ ಪ್ರಾಪರ್ಟಿ ಅಂಚಿನ ವಯಸ್ಸು ಬರ್ಪುಜೇರಂದು ಬಕ್ಕ ಎಷ್ಟೋ ಜನತ ಡಿವೋರ್ಸ್ ಮುಟ್ಟ ಪೋದುಪ್ಪುಂಡು
ಅಂಚಿನ ಕಾಂಪ್ಲಿಕೇಟೆಡ್ ಕೇಸ್ ಇತ್ತು ನಾನು ತುಲೆ ಮುಲ್ಪ ನಂಬರ್ ಪಡುವೆನು ಮುಲ್ಪ ಬರ್ತದೆ ಎಂಕ ಕಾಂಟ್ಯಾಕ್ಟಲ್ಲಿ ನಿಕ್ಲಿಗೆ ನಾನು ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡ್ಕೊಪ್ಪೆ ಮಾತ್ರ ಐಕ್ ಮಾತ್ರ ಚಾರ್ಜಸ್ ಉಪ್ಪುನು ಚಾರ್ಜಸ್ ಇನ್ಕ್ಲೂಡ್ ಆದಪ್ಪು ನಾವು ಮಾತ್ರ ಫ್ರೀ ಒಪ್ಪುಜಿ ಓಕೆ ಸೊ ಅಂಚ ಅಮ್ಮನಿಲ್ದ ಮ್ಯಾಟ್ರ್ ಲಾಸ್ಟಿಗೆ ಬರ್ಪೆ ಓಕೆ ಆತ ನಾನು ಒಂಜಿ ಕೊಂಚ ಪಿದಾಡೆ ಇನ್ಮೇಲೆ ನಾನು ಮೀದು ಪಿದೆ ಬರ್ಪೆ ಐದ ಕೊಂಚ ಅಂಗಡಿ ಪೋದು ಐದ ಕಟ್ಟಿಲು ಕೊನೆ ಪೋದು ನಾನು ಒಂಜಿ ಮಾತೆಂಟ್ಲು ದಾದು ಗೊತ್ತು ಎಟ್ಟಿದೆ ಮುಟ್ಟದೆ ಪುನಃ ಭಾರಿ ಕಷ್ಟ ತುಕ್ಕ ದಾದ ಆಂಡ್ ಎಂಕುಲೊಂಜಿ ಅಂಗಡಿಗೆ ಪಿದಾಡಿಯ ಅಲ್ಲ ಒಂದು ಬ್ಯಾಗ್ ಬತ್ತೊಂಜದ ಅಲ್ಪನೆ ಕೊಪ್ಪಿರದ ಅಣ್ಣೊಂಜಿ ಬ್ಯಾಗ್ ಹಾಂ ಆತನ 100% ಆತನ ನಮ್ಮೆ ಬ್ಯಾಗ್ ಬತ್ತೊಂಜಿ ಬ್ಯಾಗ್ ಬತ್ತೊಂಜಿ ಹಾಂ ನಮ್ಮೆ ಇತ್ತೆ ಸೀದ ಹೋಗ್ಬೆ ತಿರ್ತುರುಪ್ಪೆ ಬರೋಡ ಬಿದೆ ಎಂಚಿನಮ್ಮೆ ನಿನ್ನ ಉಪ್ಪು ಬೇಕನ ಯಾನು ಈ ಬಾರಿ ಸ್ಟೈಲು ಮಾರ್ಕೆಟ್ ಬಿದ್ದೆ ಬ್ಯಾಗ್ ಬತ್ತ ಈ ಬೇಕನ ಮೆಲ್ಲ ಎಕ್ಕಲ್ವೆ ಹಾಂ ಬಲ್ಲ ಕುರು ಹೇಗ ಮಲ್ಲ ಸ್ಟೈಲ್ ಅಂಗಡಿ ಬಿದ್ದಾರ್ಗಿ ನೀ ಬ್ಯಾಗ್ ಬತ್ತೊಂದು ಕುಜಲ್ ಚಂಡಿ ಮರ ಇಂಚೆ ತರಕ ಮೀದು ಉನ್ನತ ಇಂಚೆ ಬಿರ್ಕಲ್ ಬಾರ್ದು ಪೋಯರ ಬಲ್ಲಿ ಒಂಜು ವೇಳೆ ತರಕ ಮೀದು ಪೂರ್ಣಲ್ಲ ಒಮ್ಮೆ ನೀರು ಪರ್ದು ಪಿದೆ ಚಪ್ಪುಡು ಇದು ನನ್ನ ಸೈತಿನ ಪನ್ಪೆರ ತಗೊಂಡಿ ಸೈತಿನ ಬೈದಕು ನಮ್ಮ ಇಂಚ ಕುಜಲ್ ಚಂಡಿ ಉಂಡು ಯಾನ್ ಪಾರಿಗೆ ಅಲ್ಲ ಮೇ ಉತ್ತು ಇದು ಮುಂಚಿನ ಮಾರ ಇತ್ತೇನೆ ಆಡು ಟೈಮ್ ಜಂಜಿದೊಂದು ಕಜಿಪು ಜಂಜಿದ ಮೇರೆಗೆ ಕೊಡ್ತೀನಿ ನಮ್ಮ ಬ್ಲಾಗ್ ಅದು ಕತೆ ಬರ್ತಿದ್ದು ನನ್ನ ಪುನಗನೆ ಮಸ್ತ್ ಲೇಟ್ ಆಗಿ ಇನ್ನು ಅಂತೆ ಬರ್ತೀರಿ ಹೆಂಗೆ ಪಾತೀನಿ ಬೇಪಲೆ ಪಾತೇನಾಗ ಇಂಬೆ ಸುಯ್ಯ ಗೋಪಿನಿ ಜೋಕ್ಲು ಗೋಪಿರು ಪಾತೀನಿ ಮಸ್ತ್ ಯಾರು ಎಂಕ್ಲ ಬಣ್ಣ ಎಲ್ಲ ಇಸಿದೆ ಫೀಲ್ಡ್ ಅದು ಮಾರ್ಕೆಟಿಂಗ್ ಅಂಚೆನೆ ಪೂರೆಲ್ಲ ನೀವು ತೂದೆ ಪರ ಆಲ್ಮೋಸ್ಟ್ ಪಾತೇನು ಜಾಸ್ತಿ ಎಂಕ್ಲೆಗೆ ಒಂದುವೇ ಪಾತೇರ್ನೇ ಎಂಕ್ಲೆಗೆ ಮಾರ್ಕೆಟಿಂಗ್ ಮೇಯ್ನ್ ಪಾತೇರಡು ಪೊಟ್ಟೆಲ್ಲ ಕೊಪ್ಪೆರಲ್ಲಿ ಕೆಲವೊಬ್ರು ದುಂಬು ಪುರ ಬಂದೊಂದು ಇತ್ತೇದು ಯಾನಿದೆ ನಿಕ್ಲಿಗೆ ಗೊತ್ತಿಪ್ಪ ನಾನು ಕಮೆಂಟ್ಸ್ ಬರ್ತಾರೆ ಕೊಟ್ಟು ನಾನು ದುಂಬು ಪ್ರಪಣಂದು ಇತ್ತೆ ನಾನು ಪಾತ್ರ ಒಂದು ಸ್ವಲ್ಪ ಕಮ್ಮಿ ಮಾತನಾಡಿದ್ದೆ ಅತ್ತೆಂಗುಲ್ ಪಾತೇಜಿ ನಾನು ಪುಟ್ಟೆಲ್ಲ ಕೈತು ನನ್ನ ಇಂಚಿನ ಯೂಟ್ಯೂಬ್ ಅನ್ಕೊಂಡು ಕಂಟೆಂಟ್ ಕ್ರಿಯೇಟರ್ ಬನ್ನಿ ಮತ್ತು ಪಾತಿರಡು ಕಂಡು ಎಂಕು ಮಂದಿ ಸವಾರಿ ಬಿದಾಡನು ಕತ್ತಲೆ ಹಾಂ ಈ ಮರಿಯೆಲ್ಲ ಭಯಂಕರಕ ನಿಂತು ನೀರು ಬರುವ ಮತ್ತು ಜಪನ್ನು ನೀರಾಗುತ್ತೆ ಗುಡ್ಡೆ ಜರಿ ಒಂದು ಮೇರೆ ಇಮೇನ ಡ್ಯಾಡಿ ಬನ್ಪಿ ನಿಕ್ಲೆಗೆ ಬಯ್ಯನಾಗ ಪುರ್ಸೊತ್ತು ತಿಕ್ಕಿದ್ದು ಜೈತೆ ಕತ್ತಲೆಗೆ ಬೋಯರ ಪುರ್ಸೊತ್ತು ತಿಕ್ಕಿ ನಮಗೆ ಏನೋ ಇಲ್ಲ ಅದನ್ನ ಐಸ್ ಕ್ರೀಮ್ ಮೆಲ್ಟ್ ಅಂಡ ಐಸ್ ಕ್ರೀಮ್ ಈ ಥರ ಅಪ್ಪವು ಇಲ್ಲ ಅಪ್ಪ ಬಿಟ್ಟಿಗೆ ಫಸ್ಟ್ ಐಸ್ ಕ್ರೀಮ್ ತಿನ್ಕ ಅದ ಐಸ್ ಕ್ರೀಮ್ ಮಿತ್ರ ಉಂಡದ ಹೌದಾ ಈ ಸೆಕೆಗೆ ಜಾಸ್ತಿ ಐಸ್ ಕ್ರೀಮ್ ತಿನ್ಕ ಕೋಲ್ಡ್ ನೀರು ನಮಗೂ ಇಂಚ ಶೆಕೆಗೆ ಮಸ್ತ್ ಖುಷಿ ಹಾಕೊಂಡು ಪರ್ರೆ ಅಂಡ್ ಐತಾತು ಮಲ್ಲ ಭಯಂಕರ ಹೀಟ್ ಅವು ಬಾಡಿಗೆ ಮಸ್ತ್ ಹೀಟ್ ಈ ಟೈಮ್ ಹಿಡ್ದಾದ ಗೊತ್ತು ನಾಯಿನಾತು ಫ್ರೂಟ್ಸ್ದ ಜ್ಯೂಸ್ ಬರೋಡು ಸ್ಕಿನ್ ಎಲ್ಲ ಎಡ್ಡೆ ಅಪ್ಪನ ಅಪ್ಪ ಈಜಿನ ಡ್ರೈ ಅಪ್ಪನ ಸ್ಕಿನ್ ವಾಟರ್ಮೆಲನ್ ಜ್ಯೂಸು ಇದು ಬರ್ತೀನಿ ವಾಟರ್ಮೆಲನ್ ಜ್ಯೂಸು ನಿಮಗೆ ಇಷ್ಟ ವಾಟರ್ಮೆಲನ್ ಅದನ್ನೇ ಹಾಂ ಅಂಚ ಈ ಶೆಕೆದಲ್ಲಿ ಆಗೋದು ಜಾಸ್ತಿ ದಯಪಣ್ಣ ಈ ತೂಜನ ಡೆಲ್ಲಿ ಹಿಡ್ಕೊರೋಣದ ಈ ತೂಜನ ಪಾಪ ಪ್ರಾಯದಕ್ಕೂ ಸೈ ಅನ್ನುಲ್ಲಿರಿಗೆ ಶೆಕೆಟು ನಮ್ಮನೆ ಶೆಕೆಟ್ ಕೊಡೋಣ ಅಲ್ಪದ ತಾಪಮಾನ ಉಂಟು ಭಯಂಕರ ಹೈ ಉಂಡು ಮತ್ತೆ ಫಸ್ಟ್ ನೀವು ಪೊಯ್ಬಿಟ್ಟು ಫಸ್ಟ್ ಐಸ್ ಕ್ರೀಮೇ ತಿನ್ನೋಡು ಅಲ್ಟಾಪ್ನಿ ನಾವು ಬಕ್ಕ ಕಜಿಪ್ಪು ಅಂದು ಬಕ್ಕ ಕಜಿ ಬಂತು ಕ್ಯಾಮರಾ ಬಂದಂತು ಮುಕ್ಕಲಿಲ್ಲ ಇಲ್ಲದೆಲ್ಲ ಇಡು ಹಂಗಿದೆ ತಗೊಳ್ತೀರಿ ಶೆಕೆ ಬಣ್ಣದು ಆರು ಬಕ್ಕ ಶೂಟಿಂಗ್ ಒಂದು ಬೇರೆ ಉಟ್ಬಿಡ್ತೀರ ಅದನ್ನೇ ಶೂಟಿಂಗ್ ಒಂದು ಬೇರೆ ಉಟ್ತೀರ ಅದು ಬನ್ನಿ ಅಂತ ಎತ್ತದು ಕುಲ್ತೀರಿ ಆಂಡ ಎಂಗ್ಲೊಂದು ಐಸ್ ಕ್ರೀಮ್ ಒಂದು ಬರ್ತೀನಿ ಫಸ್ಟ್ ಐಸ್ ಕ್ರೀಮ್ ಒಂದು ಡ್ರಿಂಕ್ ಅಂದ್ರೆ ಪ್ರಾಪ್ತ ಸ್ವಲ್ಪ ಮೆಲ್ಟ್ ಆಯ್ತು
ನೆನಪುಲಗೆ ಭಾರಿ ಜ್ವಾಲಿ ಉಂಡಿ ನಾನು ಐಸ್ ಕ್ರೀಮ್ ತಿಂಪಿನಿ ಭಾರಿ ಕಮ್ಮಿ ಆಯ್ತಾ ಇದೇ ಫಾರಮಾಲ ಪುರಪೋಣ ನಿಮ್ಮೆ ತಿಂಪಿನಿ ಸೋನು ಯಾನೋ ಇದಪ್ಪ ತಿಂದು ಮುಗಿಪೇನು ಮೆಲ್ಟ್ ಆಗ್ತದೆ ತುಲೆ 2 kg ಪ್ರಾನ್ಸ್ ಬರ್ತದೆ నేను ಒಂಚೂರು ಇತ್ತೆ ಮನ್ಪೋಯಾನು ಬಕ್ಕಂತೆ ನಾನು ಶನಿವಾರ ದಿಪ್ಪಿನಿ ಫ್ರೀಸರ್ಡ್ ತುಲೆ ಏತು ಮಲ್ಲುಂಡು ತುಲೆ ಟೈಗರ್ ಪ್ರಾನ್ಸ್ ಅತ್ತ ಒಂದು ಅಲ್ಲ ಮಲ್ಲುಂಡು ತುಲೆ ಚಿಲ್ಲಿ ಪುರ ಮನ್ಪರೆಡ್ಡೆ ತುಲೆ ಮಲ್ಮಲ್ಲುಂಡು ತುಲೆ ಏತು ಶೋಕು ಮಲ್ಮಲ್ಲುಂಡು ಇತ್ತೆ ಯಾನು ದಾದ ಗೊತ್ತ ನಾವು ಒಂದೇನು ಕಡೆದು ಪಾಡ್ನ ಎಟ್ಟೆ ಹಾಪುಜಿ ಅಂಚಾದ ಯಾನು ಫುಲ್ ಪೂರ ಮಸಾಲೆ ಪಾಡ್ದು ಅಂಚೆ ಕಡೆದು ಪಾಡ್ನ ಆತೆಡ್ಡೆ ಹಾಪುಜಿ ಅಂಚೆ ಮುರಂಡಲ ಕನೆ ಮನ್ಪೇನು ನೀ ಫಸ್ಟ್ ಈ ಮುಟ್ಟೆ ದೆಪ್ಪು ನಾನು ಮಲ್ಲ ಬೇರೆ ಅಂಚಾದ ಈ ಮುಟ್ಟೆ ದೆಪ್ಪರಂಗಿ ಸೋನು ಬರ್ಪನ ಬಿಜ್ಜು ಬರ್ಪನ ಸೋನು ಬರ್ಪನವಲ್ಲೇ ಅಲ್ಲ ಉಂಡು ರೆಕಾರ್ಡ್ ಆನ್ ಉಂಡು ಅಬ್ಬಾ ಬಲ ಬಲ ಸೋನು ಬಲ ಹಾಂ ಇದು ಮಸಾಲ ಅಂತಾರೆ ಬಕ್ಕೊಂಚೂರು ಶನಿವಾರ ಬದೀಕ ಭಾರಿ ಶೂಕೊಂಡು ಮಲಮಲ್ಲ ಅದು ಭಾರಿ ಶೂಕುಂಡಿ ಒಬ್ಬ ಒಂದಿಟ್ಟು 2 ಪೀಸ್ ಅವಿ ಕಟ್ ಮಾಡ್ತೀನಿ ನಾನು ಸೋನುಲ ಅಂಗಿ ದೆತ್ತದೆ ಗುಳ್ಳು ಶೆಕೆ ಆತೈತೆ ಆಯ್ಕೆ ಅಂಗಿ ದೆತ್ತಿ ಬಿಟ್ಟಿಗೆ ಕ್ಯಾಮರಾಗೆ 2 ಚಾನಲ್ ಬರ್ತಿದ್ದೀರಿ ಬಲ್ಲ ಅಂಗಿ ಬರ್ದೆ ಬಲ್ಲ ಬಾಬಾ ನಾನು ರಪ್ಪೊಂಜಿ ನೆತ್ತೊಂಜಿ ಮುಟ್ಟೆ ಪೂರ ದೆತ್ತದು ಫ್ರೆಶ್ ಫ್ರೆಂಡ್ಸ್ ನಾನು ಯೂಟ್ಯೂಬ್ ಬಿಡೋಂಗಿಲ್ಲ ಕಾರಣ ಐತೆ ದಾದಂದು ಪನ್ನಗ ಇದು ಇಚ್ಚಿನಗ್ಲಿಗೆ ನಾ ತಮ್ಮನೆ ಇರ್ತದು ಮಸ್ತ್ ಜನಕ್ಕೆ ಖುಷಿ ಆದಪ್ಪು ಎಸ್ ಮೇರೆ ಅಂತೂ ಇಂತೂ ಯೂಟ್ಯೂಬ್ ಬಿಡೋಂಗಿಲ್ಲ ತಂದು ಏರಿಯಾಗೆ ಖುಷಿ ಆಗುತ್ತೆ ನಾ ಹೇಟರ್ಸ್ ನಕ್ಲಿಗೆ ಏನನ್ನು ಪ್ರೀತಿ ಮನ್ಪುನಕ್ಲೆ ಎಷ್ಟೋ ಜನ 90% ಜನಕ್ಲು ಎನ್ನ ವೆಲ್ವಿಷರ್ ನಕ್ಲು ಇಲ್ಲೇರು ಸೊ ಯಾನು ಪನ್ನೆರೆ ಪೋಪುನ ವಿಷಯ ದಾದಂದು ಪನ್ನಗ ಎಂಕ್ ಇಂಚೆ ರೀಸೆಂಟ್ಲಿ ಅದೊಂದು ಎಲ್ಲೆಲ್ಲಿಯ ಯೂಟ್ಯೂಬರ್ ನಕ್ಲು ಬತ್ತದಿತ್ತೇರು ಪಾಪ ಅಪ್ಪಗ ಅಕ್ಕಲು ಪಂಡಿರು ಅಕ್ಕ ಎಂಕ್ಲ ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ದ ವ್ಯೂಸ್ ಎಲ್ಲ ಬರೋಂದಿಚ್ಚಿ ಅಂಚೆನ ಎಂಕ್ಲಿಗೆ ಒಂಜಿ ಸಬ್ಸ್ಕ್ರೈಬರ್ಲ ಬರೋಂದಿಚ್ಚಿರು ಪಂಡದು ಟೆನ್ಷನ್ ಇತ್ತಿರು ಓಕೆ ಸೊ ಯಾನು ಅಕ್ಲಿಗೆ ಮಾತಾಡಿಲ್ಲ ಅನ್ಪಿನಿ ಪೂರೆಗ್ಲ ಎಲ್ಲೆಲ್ಲಿಯ ಯೂಟ್ಯೂಬರ್ ನಕ್ಲು ಪೂರೆಗ್ಲ ಈವನ್ ಯಾನು ಒಂದು ಎಲ್ಲಿಯ ಯೂಟ್ಯೂಬರೇ ಎಂದಲ್ಲ ಮಲ್ಲ ಯೂಟ್ಯೂಬರ್ ಆತ ಇಂಕ ಮಿಲಿಯನ್ದಲ್ಲ ಸಬ್ಸ್ಕ್ರೈಬರ್ ಇಚ್ಚಿರು ನಮ್ಮ ಏತೆ ಎತ್ತರಗೆ ಕೊಡಲ್ಲ ಗತ್ತು ಮನ್ಪೆರೆ ಬರಲಿ ಓಕೆ ಕಾರ್ ನೆಲ ಭೂಮಿದ ಮಿತ್ತೆ ಪೊಡಿಗೆ ಅಂಚದು ಗತ್ತು ಮನ್ಪೆರಲ್ಲಿ ಏತೇ ಸಬ್ಸ್ಕ್ರೈಬರ್ ಇತ್ತನಲ್ಲ ಗತ್ತು ಮನ್ಪೆರಲ್ಲಿ ಗತ್ತು ಅವು ಪನ್ಪೆರತ್ತ ತುಂಬಿದ ಕೂಡ ತುಳುಕೋದಿಲ್ಲ ಅಂಚೆನೇ ಪೋಡು ನಮ್ಮ ಲೈಫ್ ಸ್ಟೈಲ್ ಓಕೆ ಸೊ ಏನು ಮಾತಾಡಿಲ್ಲ ಪನ್ಪಿನಿ ಎಲ್ಲೆಲ್ಲಿ ಯೂಟ್ಯೂಬರ್ ನಕ್ಲಿಗೆ ಪನ್ಪಿನಿ ಪಾಪ ರೀಸೆಂಟ್ಲಿ ಅದು 2 ಪುಣ್ಣುಲ್ಲ ಇಂಕ ಬತ್ತದಿತ್ತಿರು ವ್ಯೂಸ್ ಬರ್ಪುಜಿ ಎಂಕುಲ್ ಬುಟ್ಪ ಯೂಟ್ಯೂಬ್ ಅಂಚೆ ಗಿವ್ ಅಪ್ ಮನ್ಪೋಚಿ ತುಲೆ ಒಂಜಿ ಸಕ್ಸಸ್ ಆವಡಾಣಲ್ಲ ಐತೆ ಪಿರವಡ ಆತೆ ಒಂಜಿ ನಮ್ಮ ಪರಿಶ್ರಮಲ ಮನ್ಪೊಡು ವರಾನೆ ರಾತ್ರಿ ಪುಲ್ಲೆ ಅನ್ನಗ ಸಕ್ಸಸ್ ಬರ್ಪುಜಿ ಐತೆ ಪಿರವಡ ಆತೆ ಹಾರ್ಡ್ ವರ್ಕ್ ಉಪ್ಪುಡು ಎಡ್ಡೆ ಕಂಟೆಂಟ್ ಕೊರೋಡು ಎನ್ನ ಒಂದು 3ನೇ ವರ್ಷ ರನ್ನಿಂಗ್ ಓಕೆ ಟಚ್ ವುಡ್ ಎಂಕಲ ಒಂಜಿ 2 ವರ್ಷ ವ್ಯೂಸೇ ಬರ್ತದ ಇಜ್ಜಾಣ ಅಂಚೆ ಪಂಡಿದೆ ಅನ್ ಗಿವ್ ಅಪ್ ಮಂತದ ಜಾನ್ ಓಕೆ ನಮ್ಮ ಪರಿಶ್ರಮ ನಮ್ಮ ಮಂತೊಂದೆ ಪೋಡು ಕೊರ್ಪುನ ಆದೇವೆನ್ನ ಓಕೆ ಸೊ ನಮ್ಮ ಎಡ್ಡೆ ಕಂಟೆಂಟ್ ಮಂತೊಂದಿತ್ತು ನಾನು ಜನಕ್ಲಿಗೆ ಹೋಗಿ ಇಷ್ಟ ಉಂಡು ಆ ಬಗ್ಗೆ ಟಾಪಿಕ್ದ ಬಗ್ಗೆ ಮಂತೊಂದಿತ್ತು ನಾನು ಖಂಡಿತವಾದ್ಲ ಸಕ್ಸಸ್ ಬರ್ಪುಂಡು ಬೊಕ್ಕ ಯಾನು ಪ್ರತಿ ಸಲ ಪನಂದುಪೆ ಯೂಟ್ಯೂಬ್ ಒಂಜಿ ಪ್ಯಾಷನ್ ಆದದಿಲ್ಲ ನೆಕ್ಕೆ ಡಿಪೆಂಡ್ ಆದುಪ್ಪುಜಿ ನೆಟ್ಟಲ ಇನ್ಕಮ್ ಬರ್ಪುಂಡು ಇಚ್ಚಿಂದ ಬಂದ್ಪುಜಾನು ಓಕೆ ಸೊ ಇತ್ತೀತ ವ್ಯೂಸ್ಗೆ ಇತ್ತೀತೆ ಪಂಡದು ಉಪ್ಪುಂಡು ಅಂಚಾದ ಉಪ್ಪುನಗ ಒಂದೊಂಜಿ ಸೈಡ್ ಒಂಜಿ ಪ್ಯಾಷನ್ ಆದದಿಲ್ಲ ಬೊಕ್ಕ ನಿಕ್ಲ ಬೆನ್ಪುನ ಪಡಿ ಬೇತೆಲ್ಲ ಮನ್ಪುಲೆ ಓಕೆ ಅವಾಗ ಒಂದೊಂಜಿ ಸೈಡ್ ನಿಕ್ಲೆಗೆ ಉಪ್ಪುಂಡು ಓಕೆ ಬೆನ್ಪುನ ಪಡಿಲ್ಲ ಮಂತು ನಿತ್ತನಂಡ ಒಂದೊಂದು ಎಕ್ಸ್ಟ್ರಾ ನಿಕ್ಲೆಗೆ ಒಂಜಿ ಕಾಸು ಬತ್ತಿಲ್ಲ ಕಾಪುನ ಅಂಚ ಇಲ್ಲಡೆ ಏತೋ ಜನ ಹೌಸ್ ವೈಫ್ ನಕ್ಲು ಪೂರಕ್ಲೆ ಪಿದೆ ಪೋಯ್ರ ಆಪುಜಿ 10 ಜಿ ಪನ್ನಕ್ಲೆಗೆ ಇಲ್ಲದನೆ ಡೈಲಿ ರೂಟೀನ್ ಇಂಚಿನ ಮನ್ಪುರ 10 ಪೂರ ಮನ್ಪುರಿ ಐಗೋಸ್ಕರ ಅನ್ಪನ್ಪಿನಿ ಏರ್ಲ ಗಿವ್ ಅಪ್ ಮನ್ಪುಜಿ ಪ್ರತಿ ಒಂಜಿ ಸಕ್ಸಸ್ ಪರ್ಸನ್ ನಕ್ಲೇನು ತೂಂಡ ನಿಕ್ಲೆಗೆ ಗೊತ್ತವ ಅಕ್ಲು ರಾತ್ರಿ ಪುಲ್ಲ ಹೊಡಾಣ ಸಕ್ಸಸ್ ಆತಿ ನಕ್ಲು ಒಂಜಿ ನರಮನಿಚ್ಚಿರು ಪ್ರತಿ ಊರಿಲ್ಲ ಐತೆ ಪಿರೋಡ ಆತೆ ಹಾರ್ಡ್ ವರ್ಕ್ ಉಪ್ಪು ಏಪಲ ಗಿವ್ ಅಪ್ ಅನ್ಪೋಚಿ ಮನ್ಪುನ ಪರಿಶ್ರಮ 3 ವರ್ಷನಾ 4 ವರ್ಷನಾ 5 ವರ್ಷನಾ
ಪೋಡು ಆಂಡ ಗಿವ್ ಅಪ್ ಅನ್ಪುಜಿ ನಿಕುಲು ಬುಡೊಚ್ಚಿ ಓಕೆ ವ್ಯೂಸ್ ಬರ್ಪುಜಿ ಸಬ್ಸ್ಕ್ರೈಬರ್ ಬರ್ಪುಜಿ ಪಂಡದು ಟೆನ್ಷನ್ ಅನ್ಪುಜಿ ಗಿವ್ ಅಪ್ ಅನ್ಪುಜಿ ಬರ್ಪುನ ಖಂಡಿತವಾಗ್ಲ ಬರ್ಪುನ ನಿಕ್ಲ ಮೋನೆ ರೆಕಗ್ನೈಸ್ ಆಯ್ಬಕ್ಕ ಆಟೋಮೆಟಿಕ್ ಅದು ಬರ್ಪುನ ಆತ್ ನೆಟ್ಟ ನಿಕ್ಲೆ ತಾಳ್ಮೆ ಪಡೊಂದು ನಾನು ಪನ್ಪಿನಿ ಓಕೆ ಸೊ ಎನ್ನ ಒಂಜಿ ಪೂರ ಆಂಡ್ ಕಟಿಂಗ್ ಪೂರ ಆಂಡ್ ನನ್ನ ಏನೊಂಜಿ ಪರ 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 ಅಂದು ಕಜಿ ಮನ್ಪೇನು ಪೂರ ಇನಿ ಪೊಡಿಟಿ ವಾಡ್ದು ನಾನು ಇತ್ತೆ ಮಂತೇನ ನಾನು ಹೆಂಗೆ ಕೆಲ್ಲಿಗೆ ಸುಲಭ ಪಡೋದು ಎಲ್ಲ ಕಾಂಡ ಬೆಚ್ಚ ಅಂತ ನಾಡದು ಮಕ್ಳಿಗೆ ಅಂಚ ಓಕೆ ಯಾನಿತ್ತೆ ನಾನು ರಪ್ಪನಿ ಅಡಿಗೆ ಸ್ಟಾರ್ಟ್ ಮಾಡ್ಪೆ ತುಲೆ ಎಂಕಲ್ ಅಂಚಿನೆ ಕೆಲವದ ಕಂಟೆಂಟ್ ಗೆಟ್ಟ ವ್ಯೂಸ್ ಬರ್ಪುಡು ಕೆಲವದ ಕಂಟೆಂಟ್ ವ್ಯೂಸ್ ಬರ್ಪುಜಿ ಕಮ್ಮಿ ಬರ್ಪುಡು ಅಂಚೆ ಬಣ್ಣದ ಯಾಂದಲ ಏಪಲ ಗೀವ್ ಅಪ್ ಮಂತುಜಿ ಜತ ಹೊರನೆ ಎನ್ನ ಕಂಟೆಂಟ್ ನಿಕ್ಲು ತೂದು ಬರ ಎಟ್ಟೆ ವ್ಯೂಸ್ ಬರ್ಪುಡು ಕೆಲವದ ಕಂಟೆಂಟ್ ಆತು ಜನಕ್ಕೆ ರೀಚ್ ಆಪುಜಿ ರೆಕಮೆಂಡೇಶನ್ ತೂಪುಜಿ ಅಂಚೆ ಬಣ್ಣದ ಯಾನ ಏಪಲ ಟೆನ್ಷನ್ ಅಂತದೆ ದುಂಬು ಪುರ ಟೆನ್ಷನ್ ಪಂಡ ಐಕಿ ಡಿಪೆಂಡ್ ಆಗುತ್ತೆ ಕೆಲವದಕ್ಕೆ ಒಂಜಿ ಟೆನ್ಷನ್ ಹಾಕೋಣ ಅಯ್ಯೋ ಶೇ ದಾದ ಅಂದು ಪಂಡದು ಬೊಕ್ಕ ನಮ್ಮ ಅವೇನು ಫ್ಯಾಷನ್ ಎಲ್ಲ ಕದಿಂದ ನಮ್ಗೆ ವ್ಯೂಸ್ ಬತ್ತು ನನ್ನ ಮಲ್ಲೆಜ್ಜಿ ನಮ್ಮ ಎದೋ ಜನ ಫ್ಯಾನ್ಸ್ ಇರ್ಲಿರತ್ತ ಹಾಕಲು ನಮ್ಮ ಇಷ್ಟಪಡೋರು ಅಂಚಂದ ಹಾಕೊಂಡು ಅಂಚೆ ಹೆಂಗಿತ್ತೆ ಅದಾದ ಗೊತ್ತಿಲ್ಲ ಕೆಲವು ಕಂಟೆಂಟ್ ಬರ್ಪುಂಡು ವ್ಯೂಸ್ ಬರ್ಪು ಕೆಲವದಕ್ಕೆ ಬರ್ಪುಜಿ ಅಂಚೆ ಮಾಡದೆ ಏನು ಟೆನ್ಷನ್ ಅನ್ಪುಜಿ ಅನಿತ್ತೆ ಅಂಚೆ ಅವಿನೇ ಅನ್ಮಿಕ್ಲಿಗ್ಲ ಬಂದ್ರೆ ಹೋಗ್ಲಿ ಇದು ತೋ ಜನಕ್ಕೆ ವ್ಯೂಸ್ ಬರ್ಪುಜಿ ಗೀವ್ ಅಪ್ ಅಂತ ಅವಿನೇ ಅನ್ಮಿಕ್ಲೆ ಬಂದ್ವಿ ಟೆನ್ಷನ್ ಅನ್ಪುಜಿ ಮಂತೊಂದು ಪೋಲಿ ಓಕೆ टेंशन करने का नहीं है टेंशन देने का है क्या ಜನರೇಷನ್ ದುಂಬೊಂಜಿ ಕಜಿಪನಗ ಒರಿ ಉಂಡದ ನಮ್ಮ ನೇಬರ್ಸ್ ನಕ್ಲು ಕಜಿಪು ಕೋಪು ಅದೊಂದು ಬರೋದಿತ್ತಾರೆ ಕ್ಲೈನ್ಲಾಗ ಬಣ್ಣ ಎನ್ನ ಅಮ್ಮ ಕಜಿಪು ಅಂತ ಆತ ಟೇಸ್ಟ್ ಈ ಪರಿಮಳ ಬರ್ತೀನಿ ದುಮ್ಮು ಪೂರ ಕೋಪ ಅದೊಂದು ಬರ್ತೀನಿ ಇಲ್ಲೆಲ್ಲ ಗೊತ್ತಾಂಡ ಇತ್ತೆ ಒಬ್ಬರು ಇಜ್ಜಿ ಇತ್ತೆ ಪೂರ ಒರಿಯನ ಮೋನೆ ತುಯ್ಯರ ಒರಿಯ ಪುರ್ಸೋದು ಇತ್ತೆ ಬಿಸಿ ಶೆಡ್ಯೂಲ್ ಲೈಫ್ ಮಾತೇನಲ್ಲ ಆಂಡ ದುಂಬುದ ಲೈಫ್ ಉಂಡತ ಬಯ್ಯದ ಪುರ್ತಾನಗ ಪಿದೇಡು ದಂಡೆಡು ಕುಲ್ಲುನು ಬಟ್ಟಂಗ ಹಾಕುನು ಬತ್ತು ದುಂಬುದ ಲೈಫ್ ಸ್ಟೈಲ್ ಮಸ್ತ್ ಇಂಕ್ ಇಷ್ಟ ನನ್ನ ಅಂಚಿನ ಲೈಫ್ ಸ್ಟೈಲ್ ನನಗೂ ಬರ್ಲಿಕ್ಕೆ ಜನರೇಷನ್ ಅಂಚೆ ಅವನಿಗೆ ಕಾಮಿಡಿ ಇತ್ತದ ದಾದ ಗೊತ್ತನೆ ನಾನು ಇಲ್ಲಿ ನಾನು 9th 10th ಅದಾದನ ದಾದನ ಒಂದು ಎನ್ನ ಇಲ್ಲ ಕಟಿಬಿಟಿ ಹಾಕಿನಿ ಅಂಚ ಎನ್ನ ಅಕ್ಕನ ಅದಾದನ ಇಂಕ್ ಹಾಕೊಂಡಿತ್ತಲ್ಲ ಅದಾದನ ಅಪ್ಪಗ ಯಾನ್ ಪಣ್ಣ ಮಸ್ತ್ ಪೋಕ್ರಿ ಅದ ಅಂಚ ಅಪ್ಪಗ ಅವೇ ಟೈಮ್ ಉಂಡು ಮೂಲ ಎನ್ನ ಕಸಿನ್ ಪಣ್ಣ ಇಂಕಲ ಜಾಯಿಂಟ್ ಇತ್ತೀನಿ ಇಲ್ಲ ಡಿಮೇಟ್ ಇಲ್ಲಿ ಇರ್ತೀನಿ ಇಂಕಲ ದುಂಬು ಅಂಚದು ಪುನಗ ಮೂಲು ಅವೇ ಟೈಮ್ ಉಂಡು ಕೋಪ ಅದನ್ನ ಆನಿ ಇಂಕ್ಲೆ ಜಂಕಿದ ಕಜಿಪು ಅವು ಇತ್ತೆಲ್ಲ ಬಣ್ಣದ ಅಲ್ಲಿ ತಿರುಪಲು ಆನಿ ಜಂಜಿದ ಕಜಿಪು ಮೂಲು ಎನ್ನಮ್ಮನ ಮಾಮಿಂದ ಲೆಪ್ಪು ಪಂಡ ಎನ್ನ ಅಮ್ಮನ ಮೆಕ್ಕೆನ ಮಗಲು ಮೂಲು ಎನ್ನ ಕಜಿನ ಅಂಚ ಮಾಮಿ ಇಂಕೊಂಚೂರು ಜಂಜಿದ ಕಜಿಪು ಕೊರ್ಲೇದು ಯಾನೇ ಬೇಡ ಗುರ್ತದಿಲ್ಲ ಅಲ್ಲಿ ಇತ್ತೆಲ್ಲ ಬಣ್ಣದ ಮಕ್ಕಳು ಆಗ್ಬೋದು ಈ ಅಲ್ಲಿ ತಿತ್ತೊಂದಿಲ್ಲ ಯಾನು ಜಂಜಿದ ಕಜಿಪು ಬೈದೆ ಕೋಪತ್ತು ಅಂಚ ದುಂಬದ ಪುರ ಮೂಲತ ಮತ್ತೇನು ಒಂದು ಬುಟ್ಟೆ ಬರದಿದ್ದು ನನಗೆ ಈ ತೊಂದರೆ ಆಗ್ತದೆ ಇಡೀ ಪಾಡೊಂದಿಲ್ಲ ಹೊರ ಎಣ್ಣೆ ಅದು ಕಟ್ಟು ಮಂದು ಪಾಡೊಂದು ಮಗ ಸೋನು ಮಣ್ಣೆ ಬರ್ಚಿ ಮಮ್ಮಿ ಇಡೀ ಪಾಡೊಂದು ಕೊಂಚ ಬೇಯರದಿಕ್ಕ ನನ್ನ ಭಾರಿ ಶೋಕು ಹೆಟ್ಟಿದ ಮಸಾಲ ರೆಡಿ ಆಗ್ತದೆ ಘಮ ಘಮ ಪರಿಮಳ ಬರೋದು ಸೋನು ಬಿಜ್ಜು ಇದೇ ಬೆಲೆ ನನ್ನ ಇಂಕೊಂದು ಎಲ್ಲಿ ಹೋಟೆಲ್ ಮಾಡೋದು ಎಂಚವೆ ಇಲ್ಲಿ ಹೋಟೆಲ್ ಮಾಡ್ತಾನ ಟೇಸ್ಟ್ ಬಿಟ್ಕೋಣ ಒಂಜಿ ಅವನು ತನ ಪ್ಲೇಟ್ ಪ್ಲೇಟು ಎಂಕ್ಲಂಜಿ ಎಲ್ಲಿ ಮಿನಿ ಮಾಸ್ಟರ್ ಶೆಫ್ ಇಲ್ಲೇ ಆಡಕ್ಕೆ ಇಲ್ಲ ಎಂಚಾದ ಬಿಜ್ಜು ಇಡಲ್ಲ
ಶೋಕಾಗ್ತದ ಭಾರಿ ಶೋಕಾಗ್ತದೆ ಬಲ್ಲೆ ನಿಕ್ಲೆಗ್ಲ ತೂಪ ಬಲ್ಲೆ ಹೆಚ್ಚಾಕಿ ಎಲ್ಲ ಹರಿಕೋಚ್ ವೇಟ್ ಅಂತ ತೂಪ ಅಂತ ಎನ್ನ ಮಗೆ ಎಲ್ಲಿ ಮಗೆ ನಾಲ್ಕು ನಾಲ್ಕು ದಿನ ಲೆಡ್ಡೆ ಆತ ನನ್ನ ಬಂದ್ರೆ ಅಂಚ ಜೋಕ್ಲೆ ಖುಷಿ ಅಂಡ್ ಇಂಕ್ಲ ಖುಷಿ ಆಗಿಲ್ಲ ಮುರಂಗಿದ ಮಟಂದಲ್ಲ ಪಕ್ಕಡೆ ಪನ್ಪುನ ಲೆಡ್ಡೆ ಆತನ ಫಸ್ಟ್ ಕ್ಲಾಸ್ ಆಗ್ತಾನೆ ಒಂಥರ 5 ಸ್ಟಾರ್ ಹೋಟೆಲ್ ಹಾಕೋಣ ಎಡ್ಡೆ ಅವು ಬಕಲ ಚೌಲಿ ಅನ್ನೋದು ತಿಂಗ್ ಅನ್ನತ ಒಂತೆ ಎಡ್ಡೆ ಮಸಾಲ ಒಯ್ತನಾಗ ಆತಮೆ ಮಟಂದ ಮುರಂಗಿ ಎಡ್ಡೆ ಆಗಿತ್ತು ಭಾರಿ ಶುಕ್ ಆಗಿತ್ತು ಅವು ಜೀರಿಗೆಲ್ಲ ಏರೋ ಒಂಜಿ ಪಂಡ ಜೀರಿಗೆ ಈಗ ಹಾತು ಪಾಡ್ತೀನಿ ನಾವು ಒಗ್ಗರಣೆಗೆ ಹಾತು ಪಾಡು ಒಗ್ಗರಣೆಗೆ ಏನು ಪಾಡ್ತೀನಿ ಅಂತ ಜೀರಿಗೆ ಫ್ಲೇವರ್ಗೆ ಪಾಡ್ತೀನಿ ದಯಪಣ್ಣ ಒಂಜೇ ಕಾಲು kg ಮಟನ್ ಇತ್ತೀನಿ ಸೊ ಈಗ ಫ್ಲೇವರ್ ಬರಗೆ ಜೀರಿಗೆ ಪಾಡ್ತೀನಿ ಓಕೆ ಫ್ರೆಂಡ್ಸ್ ವಿಡಿಯೋ ಇಡೆಗೆ ಹೆಣ್ಣು ಮಂತಂದ್ರೆ ಎನ್ನ ಯಜಮಾನರಿಗೆಲ್ಲ ಬಡಾತಲ್ಲ ಓಕೆ ವಿಡಿಯೋ ಇಡೆಗೆ ಹೆಣ್ಣು ಮಂತಂದ್ರೆ ಸೊ ಏರ್ ಮಾತಾ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡ್ದಾಗ್ತದೆ ಅದೇ ಮಾತೇರಿಲ್ಲ ಎನ್ನ ಉಡಲ್ ದಿಂಗಿ ಸೊನ್ಮೇಲು ಇಂಚೆನಿಗ್ಲ ಮಾತೇನ ಸಹಕಾರ ಪಡ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್